ಹಾಯ್ ಮತ್ತೆರೆಗ್ಲಾ ಇನಿ ಯಾನು ಒಂಜಿ ನಿಕಲ್ನೊಟ್ಟುಗು ಅಪರೂಪದ ನಮನ ಸೈಡ್ ಒಂತೆ ಕಮ್ಮಿನಿ ಒಂದು ರೆಸಿಪಿ ಯೂಸ್ ಮಲ್ಪುನು ಅಂಚಿನ ಒಂಜಿ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ ಅವೆ ಸೀಮೆ ಬದ್ನಿಕಾಯ್ದ ಒಂಜಿ ಪಲ್ಯ ಪಂಡ ಅವೆನ್ ಆಜಾವುನು ಯಾನು ಅವೆನ್ ಎಂಚ ಮಲ್ಪುನು ಪಂದ್ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ. ಅವು ನಾರ್ತ್ ಸೈಡ್ ದಕುಲು ಜಾಸ್ತಿ ಯೂಸ್ ಮಲ್ಪೆರ್ ನಾರ್ತ್ ಕರ್ನಾಟಕಡ್ ಬೊಕ್ಕ ಬೇತೆ ಕಡೆಟ್ಲ ಮಲ್ಪೆರ್ ನಮನಂಚಿಲ ಇತ್ತೆ ಮಲ್ಪುಜೆರಂದತ್ತ ಆಂಡ ನಮ್ಮ ಸೈಡ್ ಒಂತೆ ಕಮ್ಮಿ ಅವು ತಿಕ್ಕುಲ್ಲ ಅಂಚ ಇನಿತ ಯಾನ್ ಐಕ್ ಚೌಚೌಲ ಪನ್ಪೆರ್ ಐತ ಒಂಜಿನಿ ರೆಸಿಪಿ ಮಲ್ತೊಂದುಲ್ಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ. ಯಾನ್ ರಡ್ಡ್ ಸೀಮೆ ಬದ್ನೆಕಾಯಿಗೆ ತೊಂದೆ ಉಂದೆತ ಚೂಲಿ ಪೂರ ದೆಪ್ಪೊಡು ಮಿತ್ತದ ಮಿತ್ತದ ಚೂಲಿ ದೆತ್ತದು ಕ್ಲೀನ್ ಪೂರ ಮಲ್ತ್ ಬೊಕ್ಕ ಕಟ್ ಮಲ್ಪುನು ಅಲ್ಲ ಎಂಚ ಚೂಲಿ ದೆಪ್ಪರೆ ಉಂಡು ಗೆತ್ತು ತೋಜಾವೆ ನಿಕಲೆಗ್. ಉಂದು ಮಸ್ತ್ ಲತ್ತಿ ಇತ್ತುಂದಾಂಡ ಚೂಲಿ ಆತ್ ಗೆಪ್ಪೊಡು ಪಂದಿಜ್ಜಿ ಉಂದು ಮಸ್ತ್ ಬುಲೆದುಂಡು ಅಂಚ ಅದು ನೆತ್ತ ಚೂಲಿ ದೆಪ್ಪೊಡು ಆಪುಂಡು. ಉಂದು ನಮ ಬೇತೆ ಪೂರ ಸುಕ್ಕ ಬಾಜಿ ಮಲ್ಪೊತುಲೆ ಅಂಚ ಒಂಚೂರು ಡಿಫ್ರೆಂಟ್ ಆದ್ ಮಲ್ತೊಂದುಲ್ಲೆ ಯಾನ್ ಅದು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ. ಉಂದು ಟೇಸ್ಟ್ಗೆ ಎಂಚ ಇಪ್ಪುಂಡು ಗೊತ್ತುಂಡೆ ನವಿಲು ಕೋಸ್ ಗೊತ್ತುಂಡತೆ ನಿಕ್ಲೆಗ್ ಅಂಚ ಟೇಸ್ಟ್ ಇಪ್ಪುಂಡು ಒಂತೆ ಆತ್ ಒಂತೆ ಚಪ್ಪೆ ಟೈಪುದ ಐಕೋಸ್ಕರ ನಮ ಅವೇನು ಲಾಯ್ಕ್ ಮಲ್ತ್ ಮಲ್ತಂದಾಂಡ ಐತ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ನೀನು ಕಟ್ ಮಲ್ಪುಗ ರಡ್ಡ್ ಸೈಡ್ಲ ಕಟ್ ಮಲ್ತದು ಒಂದೊಂದು ಚೂರು ಕಟ್ ಮಲ್ಪನ ತೂಲೆ ಹಾರ್ಡ್ ಇಪ್ಪುಂಡು ಮಸ್ತ್ ಲತ್ತಿ ತಿಂಡೆ ಇಪ್ಪಂದು ಬೊಕ್ಕ ಇಂಚ ಕಟ್ ಮಲ್ಪನ ಹಾರ್ಡ್ ಆಪಿನ ಪಂಡ ನಡುಟು ಒಂಜಿ ನೆಟ್ ಬಿತ್ತಿ ಇಪ್ಪುಂಡು ಅವು ಬಿತ್ತು ಕಡಕ್ ಇಪ್ಪುಂಡು ಅಂಚ ಅದು ಒಂಚೂರು ಹಾರ್ಡ್ ಆಪುಂಡು ಕಟ್ ಮಲ್ಪರೆಗ್ ತೋಜಾವೆ ನಿಕಲೆಗ್ ತೂಲೆ ನೆಟ್ ಬಿತ್ತುಂಡು ಒಂದು ಬಿತ್ತುನ್ ಗೆಪ್ಪುಗ. ಅಂಚನೆ ಈ ಸೈಡ್ದೆಲ್ಲ ಗೆಪ್ಪುವೇನ ರಡ್ಡ್ ಸೈಡ್ದೆಲ್ಲ ಬಿತ್ತು ಪೂರ ಗೆತ್ತದು ರೆಡಿ ಮಲ್ತೆ ಒಂದೆನಿತ್ತೆ ಕಟ್ ಮಲ್ಪೊಡು ಸಣ್ಣ ಮೂರೊಡತೆ ಅಂಚ ಕಟ್ ಮಲ್ತದ್ಲ ಗೆತ್ತೊನ್ವೆ. ಯಾನ್ ನೆಕ್ಕ್ ಉಂದು ಗ್ರೀನ್ ಮಸಾಲ ಟೈಪುಡು ಸುಕ್ಕ ಮಲ್ತೊಂದುಲ್ಲೆ ಪಂಡ ಯಾನ್ ಕಾಯಿ ಮುಂಚಿ ಪಾಡ್ದು ಅಂಚ ಅದು ನೆತ್ತ ಟೇಸ್ಟ್ ಎಡ್ಡೆ ಆಪುಂಡು ಬೇತೆ ಉಂದು ಕೆಂಪು ಮುಂಚಿಡ್ದು ಕಟ್ ಮಲ್ತೆ ಪೂರ ರೆಡಿ ಮಲ್ತಿತ್ತೆ. ಇತ್ತೆ ನೆಕ್ಕ್ ಮಸಾಲಗು ಶುಂಠಿ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ತಾರೈ ಬೊಕ್ಕ ಒಂಜಿ 5 ಎಸಳು ಬೆಳ್ಳುಳ್ಳಿ ಒಂದು ಈತೆನ್ ಪೂರ ಮಿಕ್ಸಿ ಜಾರ್ ಪಾಡ್ದು ಪೇಸ್ಟ್ ಮಲ್ತಿಗೆ ತುಂಗ ಪೇಸ್ಟ್ ಅದು ರೆಡಿ ಆತುಂಡು. ತಾರೈ ತಿನೆಟ್ ಅಸಲು ಒಂಚೂರು ಜರಿ ಜರಿ ತೋಜುಂಡು. ಇತ್ತೆ ಒಂಜಿ ತೋಪು ದೀತೆ ಆ ತೋಪುಗು ತಾರೆದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ನೆಕ್ಕ್ ಟೇಸ್ಟ್ ಬರೋಡಂಡ ತಾರೆದೆಣ್ಣೆನೇ ಎಡ್ಡೆ ಆಪಿನಿ ಇಚ್ಚಿನ ನೆಯ್ಯಿ ಪಾಡೊಡುಗೈಕ್ ಯಾನ್ ತಾರೆದೆಣ್ಣೆ ಪಾಡ್ದು ಬೊಕ್ಕ ಜೀರಿಗೆ ಪಾಡೊಂಡೆ ಒಗ್ಗರಣೆಗ್ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಸ್ಪೂನ್ ದಾತ್ ಕಡಲೆಬೇಳೆ ಪಾಡುವೆ. ಕಡಲೆಬೇಳೆ ಎಣ್ಣೆಡ್ ಫ್ರೈ ಆಪುಂಡೆ ಐತ ಒಂಜಿ ಟೇಸ್ಟ್ ಭಾರಿ ಶೋಕ್ ಇಪ್ಪುಂಡು. ಮತ್ತೆ ಬೇಳೆ ಲಾಯ್ಕಡ್ ಫ್ರೈ ಆಯಿ ಬೊಕ್ಕ ನೀರುಳ್ಳಿ ಕಿಂಜ ಸೈಜ್ ದಂಡ ರಡ್ಡ್ ಪಾಡೊನ್ಲೆ ಯಾನ್ ಕಿಂಜ ಸೈಜ್ ತೆಗಿತು ಅಂಚ ರಡ್ಡ್ ನೀರುಳ್ಳಿ ಪಾಡ್ದೆ ಮಲ್ಲ ಸೈಜ್ ದಂಡ ಒಂಜಿ ನೀರುಳ್ಳಿ ಬೊಕ್ಕ ನಿಕಲ ಟೇಸ್ಟ್ ಮಿತ್ತ್ ಪಾಡೊನೊಲಿ ಹೆಚ್ಚಲ ನೀರುಳ್ಳಿ ಲಾಯ್ಕ್ ಆಪುಂಡು. ಅಂಚ ಪಾಡ್ದು ನೀರುಳ್ಳಿ ಮಸ್ತ್ ಬಾಡೊಡು ಪಂದಿಜ್ಜಿ ಹದೋಟು ಬಾಡ್ಂಡ ಉಂಡು ಅದೋಟು ಬಾಡೊಂದು ಬೈದಿನತೆ ಕಟ್ ಮಲ್ತಿತ್ತಿನ ಒಂದೇನು ಪಾಡ್ವೇನ ಒಂದೇನು ಲುಂಬುದ್ ಪೂರ ದೀತೆ ಸುರುಟೆ ಐಟ್ ಒಂಥರ ಸುನೆ ಮಾಯನ ಮಾಯನ ಅಂಟಿಪ್ಪುಜಿ ಒಂಥರ ಸುನೆತ ಲೆಕ್ಕ ಇಪ್ಪುಂಡು ಚದವೇನು ಲಾಯ್ಕಡ್ ಲುಂಬುದು ಕೆತ್ತು ನೋಡಾಪುಂಡು. ಪೂರ ಪಾಡ್ದ ಈ ಬೊಕ್ಕ ನೆಕ್ ಒಂಚೂರು ಮಂಜೊಲ್ದ ಪೊಡಿ ಪಾಡ್ವೇನ. ಬೊಕ್ಕ ರುಚಿಕ್ ಬೋಡೈನಾತ್ ಉಪ್ಪು ಪಾಡು ನೋಡು ಮಂಜೊಲ್ ಪಾಡ್ದದು ವರ ಸರಿಟ್ ಮಿಕ್ಸ್ ಮಲ್ತೊನ್ವೆ. ಗಂಜಿಗೆ ಮಸ್ತ್ ಶೋಕ ಆಪುಂಡು ಉಂದು ಇಂಚ ಬಾಜಿ ಮಲ್ತಿನ ಗಂಜಿ ಉಂಡ್ರೆಗ್ ಬೆಚ್ಚ ಬೆಚ್ಚ ಗಂಜಿಲ ಒಂದು ಬಾಜಿಲ ಬಾರಿ ಶೋಕ ಆಪುಂಡು. ಇಲ್ಲಿ ಮಂಜೊಲ್ ಪಾಡ್ದೆ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊಂಡವರ. ಇತ್ತೆ ರುಚಿಕ್ ಬೋಡೈನ ತೂಪು ಪಾಡೊಂಡೆ ಒಂದೊಂದು ಚೂರು ಪೊರ್ತು ಬೇಯೋಡತೆ ಐಕೋಸ್ಕರ ಐತೆ ನೆಕ್ ಒಂಚೂರು ನೀರ್ಲ ಆ್ಯಡ್ ಮಲ್ತೊಂದುಲ್ಲೆ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರು ಪಾಡ್ವೇನ. ಬೇಗ ಬೇಯ್ಪುಂಡು ಜಾಸ್ತಿ ಪೊರ್ತು ತಾಗುಜುಂದು ಬೇಯರಿಗೆ ಉಪ್ಪು ನೀರು ಪಾಡ್ದೆ ಕೊರ ಮಿಕ್ಸ್ ಮಲ್ತೊನ್ಗ ಮಿಕ್ಸ್ ಆಂಡತೆ ಇತ್ತೆ ಬಾಯಿ ಮುಚ್ಚಿದ್ದು ಬೇಯರೆ ಬುಡ್ಪೆ ಚೂರು ಪೊರ್ತು ಒಂಜಿ 2 ನಿಮಿಷದ ಪಕ್ಕ ನಿಕ್ಲೆಗ್ ತೋಜೊಂದುಲ್ಲೇನ ಚುಚ್ಚೂರು ಹದೋಟ ಸಿಕೆ ಬರೊಂದುಂಡಾತೆ ಹೊರ ಮಿಕ್ಸ್ ಮಲ್ತೊನ್ಗ ಒಂದಿತ್ತೆ ಬೇಯ್ತಿಜಿದಲ್ಲ ಒಂತೆ ಬೇಯಡು ಸರಿಟ್ ಕುಡೋರ ಬಾಯಿ ಮುಚ್ಚಿದ್ದು ಬೇಯರಕ್ಕೆ ಬಿಡ್ಪೇನು ಇತ್ತೆ ತುಲೆ ಒಂದು ಅರ್ಧದಾತು ಬೇಯ್ತುಂಡು ಅದಾಗ ಕಡಿದಿತ್ತಿನ ಮಸಾಲ ಪಾಡುವೆ ಮಸಾಲದ ಒಟ್ಟು ಕೂಡ ಬೇಯನಕ ಎಡ್ಡ ಟೇಸ್ಟ್ ಬರ್ಪುಂಡು ಮಸಾಲ ಪಾಡುಂಡತೆ ಸರಿ ಇವರ ಮಿಕ್ಸ್ ಮಾಡ್ತಾನೆ ಬಂದಿನ ಒಂದು ಗ್ರೀನ್ ಕಲರ್ ಅದು ಬಾರಿ ಶೋಕ್ ಆಪುಂಡು ತೂವರೆಗ್ಲ ಪೊರ್ಲು ತೋಜುಂಡು ಅಂಚ ಟೇಸ್ಟ್ಲ ಲಾಯ್ಕ್ ಇಪ್ಪುಂಡು ನೆತ್ತ ಮಸಾಲ ದೊಟ್ಟು ಒಂದು ಚೂರು ಪೊರ್ತು ಬೇಯಡು ಮಸಾಲ ದೊಟ್ಟು ಬೇಯ್ತುಂಡು ಬೇಯ್ತಿದ್ರೆ ರೆಡಿಲ ಆತುಂಡು ಗ್ಯಾಸ್ ಆಫ್ ಮಲ್ಪುಗ ತುಲೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಎಂಚ ಆತುಂಡು ಬಂದು ಮಸ್ತ್ ಶೋಕ್ ಆಪುಂಡು ಒಂದು ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂನಗಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.